ನಮಸ್ಕಾರ ಮಾತಾಕ್ಲೇಗ್ಲ ಇನಿದಾದ ಪಂಡ ಯಾನೊಂಜು ಕುಡ್ಲದ ಕಂಟೆಂಟ್ ಕ್ರಿಯೇಟರ್ ಕಮ್ ಯೂಟ್ಯೂಬರ್ ಮೀಟ್ ಅವರೇ ಪೋಂದುಲ್ಲ ಸೊ ನಿಜವಾದ ಬೇಗ ಪಿದಾಡ್ ಹೊಡಿತಾನೆ ದಾದಾಯಿನ ಪಂಡ ಇತ್ತ ಬರ್ಸ ಮುಲ್ಪ ಬರ್ಸಾಗ ಪಿದಾಯಿ ಪೋರಾಗ್ಲ ತಾಂಡಲ್ಲ ಎಂಚೆಲ್ಲ ರೆಡಿ ಆದ ಅಕಲು ಆಲ್ರೆಡಿ ಪೋತೇರಿಗೆ ಅಲ್ಪ ಯಾನಿತ್ತ ಅಂಚ ತಿಕ್ಕೊಡಕ್ಲೇಗ ಸೊ ಏರೇನು ಪನ್ನಿಕ್ಲೇ ತೋಪಾವೆ ಬಟ್ ಈ ಬರ್ಸಡ ಐಜ್ ಮಾರ ಏತ್ ಬರ್ಸ ಮುಲ್ಪ ಜೋರು ಬರ್ಸ ಬರೋದು ಅಲ್ಪ ಬರ್ಸ ಇಜ್ಜಿಗೆ ಸೊ ಯಾನಿತ್ತೆ ಪಿದಾಡೊಂದುಲ್ಲ ಪೋಯ್ ನಮ್ಮ ತಿಕ್ಕಗಾರೆಗೆ ಪೊಯ್ ಬರ್ಸಡ್ ಕೊಡೆ ಪತ್ತೊಂದು ಕೋಪಿ ಈ ಬರ್ಸಡ್ ನಮ್ಮ ಕೊಡೆ ಪತ್ತಂಡಲ್ಲ ನಮ್ಮ ಚಂಡಿ ಅಪ್ಪ ಮಾರ ಕರ್ಮ ಎಂಚನ ಒಂಜಿ ರೆಡಿ ಆದ ಪೋವೊಂದುಲ್ಲ ಪೋಯ್ ನಮ್ಮ ಇಲ್ಲಾಗೆ ಆಟೋಲೆ ಇದೋಡಿ ನಾನು ಮಲ್ಲೇಜಿ ತಡೆ ಪೋವೊಂದುಲ್ಲ ತಲ್ಪ ಪೋದೆ ಉಲ್ಲ ಆಟೋ ಸ್ಟ್ಯಾಂಡರ್ಡೇ ಪೋದ ಆಟೋ ಪತ್ತಗ ಇಲ್ಲಡವೇ ಪನೊಂದುಲ್ಲೇರಿ ಬರ್ಸಾಗ ನಿಕ್ ಬೋಡ ಪೋಪಿನ ಮತ ಅಂದು ಬಟ್ ಇಂಕ ಆಪ್ಷನ್ ಇಜ್ಜಿ ಅಂಚೆ ಪೋಂದುಲ್ಲ ದೇವರೇ ಚಳಿಲ ಅಪ್ಪುಂಡು ಯಾನ್ ಪಿರ ಇಲ್ಲಾಗ ಬತ್ತದ ಮಾರ ಮುಲ್ಪ ಏರೆ ಬೋಡು ಯಾನ್ ಪಾಡ್ದಿನ ಡ್ರೆಸ್ ಚಂಡಿ ಹಾಪುಂಡತ ಅಂಚೆನ ಒಂಜಿ ಮಿತ್ತಗ ಒಂಜಿ ಸ್ವೆಟರ್ ಪಾಡೋನ್ ಬತ್ತ ಸ್ವೆಟರ್ ಪಾಡೋನ್ ಪೋಯಿ ಜಿಂಡೆತ್ತ ಪಾಡ್ದಿನ ಡ್ರೆಸ್ ಏನ ಚಂಡಿ ಅವು ಪೋಪಿನ ತುಲೈ പിരി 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 ಬರ್ಸ ಬರೋಂದುಂಡು ಆಟೋ ತಿಕ್ಕಂಡು ಆಟೋಡ್ ಪೋಂದುಲ್ಲ ಅನಿಸ ಕೊಲ್ಲಾಡ್ ಮುಟ್ಟದ ಎಪ್ಪಡ ಹೆಂಗೆ ನಡಪರೆಗೆ ಮಸ್ತ್ ಉಂಡು ಯಾನು ಮಿನಿ ನಡ್ಕೊಂಡು ಪೋತುಂಡು ಇತ್ತ ತೀರ್ಕೊಟ್ಟು ಚಂಡಿ ಹಾಕ ಹಂಗೆ ಒಂಜಿ ಹಂಗಲ್ಲ ಆಟೋ ತಿಕ್ಕಂಡು ಐಟ್ ಇತ್ತಡೆ ಮುಟ್ಟ ಪೋಡ್ ಕೊಲ್ಲಾಡ್ ಮುಟ್ಟ ಇದೊಂಜಿ ಹೆಂಗೆ ಪೋರೆಕು ಆಟೋ ಪೋಣೆ ಹೆಂಗೆ 5-10 ಮಿನಿಟ್ಸ್ ಇದೆ ಅಂತ ರೀಚ್ ಆಪೆ ನಡ್ಕೊಂಡು ಪೋಣ ಒಂಜಿ 20-15 ಮಿನಿಟ್ಸ್ ಪೋಡು ಬರ್ಸ ಚಂಡಿ ಅದನ್ನ ಬ್ಲಾಕ್ ಬ್ರಾಂಡ್ ಮಾರ ಕಲ್ಪ ಕ್ಯಾಮರಾ ಈ ಬರ್ಸಡ ಐಜಿ ಮಾರ ಯಾನು ದಾದ ಪಂಡ ಮುಲ್ಪನೆ ಮುಟ್ಟೆ ಇಪ್ಪುನತ ಆತದಾಲ ದೂರ ಇಜ್ಜಿ ಖಾಲಿ 900 ಮೀಟರ್ ಉಂಡು ಅಂಚ ನಡ್ತೊಂದೆ ಪೋಯ ನೊರಕೆ ನೀ ಆಟೋಡ್ ಪೋಯ ಅಂತ ಬಂದದ್ದು ಅಲ್ಪ ಸೀನೆ ಅದ ತಿಂಪಣ್ಣ ಯಾನು ಎಕ್ಸ್ಪ್ರೆಸ್ ಇಡ್ಬೈದಿನ ಎಕ್ಸ್ಪ್ರೆಸ್ ನಿಜವಾದ ಮಲ್ಲಿಗಟ್ಟೆಡು ಸ್ಟಾಪ್ ಉಂಡು ಯಾನ್ ಕೂರ್ಲುಡು ಜೊತೆ ದಿನ್ ಮಾರ ಹಿಂಗೆ ನೆನಪೇಜಿ ಮಲ್ಲಿಗಟ್ಟೆಗೆ ಎಕ್ಸ್ಪ್ರೆಸ್ಲ ಪೋಪುಡು ಅಂತ ಬಂದದ್ದು ಮದದ್ದುಂಡು ಮಸ್ತ್ ಸಮಯ ಆಯ್ಬೇಕು ಯಾನ್ ಪಿರ ಬತ್ತಿನತ ಹಿಂಗ ಅದು ಮಂಡೆಗೆ ಬೈಜಿ ಬರ್ಸ ಬೇತಾತ ವಾತ ದೀಪ ಒಂದುಲೆ ಅಂಚ ಎನ್ನ ಮಾತ ರೋಡ್ಲ ತತ್ತನ್ ಮಾರ ಮ್ಯಾಪ್ ಇಡ್ಲ ಏನು ಹೋಲ್ ಪಾಡ್ದು ಇತ್ತವು 9 ಮಿನಿಟ್ಸ್ ನಡ ಬರ ತೋಜ ಒಂದುಂಡು ನನ್ನ ಅವಸ್ಥೆ ಆಯ್ತು ನಾನು ಆಲ್ಮೋಸ್ಟ್ ಪಣ ಜಾಗ ಮದತ್ತದ ಇಂಚಿ ಮತ ಬರ ಗೊತ್ತು ಜಾತ್ ಸ್ಟೇಟ್ ಬ್ಯಾಂಕ್ ಅವು ಒಂದು ಅಂಚನೆ ಪಿದಾಯಿ ಮತ ಹೋದ ಅಭ್ಯಾಸ ಆತ ಕೇನುಡೆ ಎನ್ನ ವಾಯ್ಸ್ ಬರ್ಸವೇತೆ ಬರೋಂದುಂಡು ಮಾರ ಫುಲ್ ರಿಕ್ಷಾ ಪತ್ತಗಂತ ಮಂಡೈತೆ ನಾಚಿಗೆ ಹಾಕೊಂಡು ಅದೇ ಪಂಡ ನಾಡು ರೋಡುಡುಲ್ಲ ಬಕದಾದ ಪಂಡ ಅಂಚ ನಾವು ಕದ್ರಿಡ್ ಜೈದಿ ನಿನ್ ಪಂಡ ಕದ್ರಿಡ್ ಅವೇ ಅಲ್ಪರ್ದು ಬರ್ಪಿನ ಬಸ್ ಮಾರ ಮಂಡೇಡಿ ಜೇಂಕ್ ಅವು ಪಾತಿದ್ಯಾ ನಾನು ಅವು ಪಂಡೆನ ಅಂದಿತ್ತೆ ಅನ್ ಸುರುಕ್ ಪೋಪೆ ತುಕ ಅಗ್ಲ ಒಂದು ಸುರುಕ್ ತಿಕ್ಕುವೆ ಅಕುಲ್ಲ ಈ ಬರ್ತಡೆ ಇಂಚ ಬರೋಂದುಲ್ಲೆರ ಮಾರ ಅದು ಪಿರಿ ಪಿರಿ ಬರ್ಸ ಬರ್ಪಿನ್ ಮಾರ ಮುಲ್ಪ ಒಂಜ ಬರ್ಸ ಜೋರು ಬರೋಡು ಒಂಜ ಮೆಲ್ಲ ಬರೋಡು ಅಬುಡ್ದು ರಟ್ಟಲಾತ್ತು ಮುಲ್ಪ ಈ ನಡು ಉಟ್ಟು ಹೊರ ಬರ್ಸ ಉಂತುನ್ಗೆ ಹೊರ ಬರ್ಸ ಜೋರು ಬರ್ಪಿನ್ಗೆ ಕರ್ಮದ ನೆರ ಬಲ್ಲಿ ಮಾರ ಬರ್ಸಾಗ್ಲ ದೊಮ್ಮದ ಟೈಮ್ ಹೊಡೆಂಗುಳು ಹೊರ ಪನೊಂದಿತ್ತ ಹೊರ ಬರ್ಸ ಬರಡು ಅಂತ ಬಂದಿದ್ದು ಹಾ ದೇವರೇ ಅರ್ಧ ಚಂಡಿ ಅದೇ ಸ್ವೆಟರ್ ಮತ ಪಾಡೊಂಬ ಬೈದೆ ಮಾರೆ ಚಂಡಿ ಅವರ ಬಲ್ಲಿ ಜಾಕೆಟ್ ಮತ ಪಾಡೊಂಬ ಬೈದೀನಿ ಬೂರ್ದು ಐತೆ ಮಾತ ಕಲಿದ್ರೆ ಮರ್ಯಾದೆ ಬೋತ ಅಲ್ಪ ಜಾರ್ದಿನಿ ಎಂಕ ಬರ್ಸೋಡೊಂಜಿ ಜಾಗ್ರತೆ ಮಲ್ಪಲೆ ಮಾರೆ ಒಲ್ಪ ನಮ್ಮ ಜಾರ್ದು ಬೂರ್ವ ಪಂಡ್ರ ಖುಷಿ ಮುಂದೆಲ್ಲ ಗೊತ್ತು ಜಿಂಗ್ ಒಂದು ಸರಿ ಆತದಾದ ಅಂತ ಬಂದಿದ್ದು ರೋಡು ತುಗ ಪೋಯ್ ಹೋಯ್ಗ್ಲ ಉಂದುಲ 10 ಜನ ಏನು ಕೆಟ್ಟುವೇನಾ ಅಂದು ಕಡೆ ಜನರಲ್ಲ ಮುಟ್ಟ ನೆಣ್ಣು ಮನದ ನರ್ತಂಬ ಇದೀನಿ ಮಾರ ನಾನು ಒಂಚ ಪೋಪಿನ ಇಜ್ಜಿ ಮುಂದೆ ನಾನು ಬತ್ತಿನ ಕರೆಕ್ಟ್ ಒಂದು ಜಂಗಲ್ ಕೆಫೆ ತಲಕ ನೆತ್ತ ಥೀಮ್ ಪೂರ ಜಂಗಲ್ದವ
ಸ್ವಲ್ಪ ತೋಜಿ ಮಾರ ಕತ್ತಲೆ ತೋಜಿನಟ ಮುಲೈ ಬೋಯ್ ಅರೆಂತುಲೆಗೆ ಹಿಂಗೊಂದು ಚಿಕನ್ ಮಂಚೋ ಸೂಪನ್ನು ಆರ್ಡರ್ ಮಾಡ್ದ ಕೇನುಡ ಮುಲೆನ ವಾಯ್ಸಕ್ಕೆ ಏನಂದ ಕಲ್ಲ ಜೋರ್ದು ಸೌಂಡ್ ಮಾರ ಚಿಕನ್ ಆಲ್ಫ್ರೆಡೋ ಪಾಸ್ತಾ मेरा फेवरेट है बिल ಈ ಟೈಮ್ ಮಾರ ಇಂಚ ಬಿಲ್ ಹಾಕ್ತೀನಿ ಮಗಳು ವಾಟರ್ ಬಾಟಲ್ದೆಲ್ಲ ಪಾಡ್ದಿರಿ ಕೇಂದಿನಿ ವಾಟರ್ ಬಾಟಲ್ ಗೆಲ್ಪೇರು ಈತಿತ್ತು ಮಲ ಮಲ್ಲ ಹೋಟೆಲ್ಗೆ ಬರ್ನಾ ಮತ್ತೆ ರೆಸ್ಟೋರೆಂಟ್ ಬರ್ನಾ ಮತ್ತೆ ನಿಕುಲ್ ನೀರು ಪತ್ತುಂಬ ಬರೋಡವ ಮುಲ್ಪೇಜ್ ನೀರಿಗ್ಲ ಬಿಲ್ ಪಾಡುವಿರು ನಾನು ಬರ್ರೆ ಕೂಡ ಅದು ಪನ್ಪಿನಿ ಮಾತ್ರ ಕಾಸ್ಟ್ಲಿ ಉಂಡವ ನಿಕುಲ್ ಬತ್ತನೇಡ ಕಾಸು ಪಕ್ಕದ ಬಲೆ ಅಂದೆ ನೀರು ಕೇಂದಿಲ್ಲ ಇಜ್ಜಾವ ಮುಗುಟ್ ಕೊರ್ನಿ ನೀರ್ದ ಬಿಲ್ಲ ಬಾರ್ದಿ 30 ರೂಪಾಯಿ ಒಂಜಿ ಚಾಕ್ಲೇಟ್ ಬರ್ತದ ಒಬ್ಬ ಮಾರ ಯಾರೊಂದು ವರ್ಧ ಪದ ಏನಪ್ಪ ಅವರವ್ರು ಇಂಚನೆ ಬತ್ತೊಂದು ವಿಡಿಯೋ ಅಲ್ಪ ದಯಪಂಡು ಜನಗಳು ತುಪ್ಪರ ಅಲ್ಪ ನಿಗ್ಲೆ ಕೆಲವು ನೆಟದ ಮತ್ತ ಎಂಚೊಂಡು ಪನ್ ತೋಪಾಗ ಬೇರೆ ಗುರ್ತೊಂಡಾಯ್ತ ನಿಗ್ಲೆ ಮಾತಾಡ್ಲಿಲ್ಲ ನೀರು ಪರ್ಲೆ ಅಂತ ಹೇಳಿ ಅಂಚೆ ಎಂಕುಲಿ ಎಂಕುಲು ಅರ್ಜನೆ ನೀ ತಿಕ್ಕೋಡು ಅಂತ ಅಂದಿದ್ದು ಸಡನ್ ಪ್ಲಾನ್ ಮಾಡ್ತೀನಿ ಅವಳ ಡೌಟ್ ಇತ್ತು ಬರ್ಸಾತ ತಿಕ್ಕೇರು ಮೇರ್ನ ಚಾನಲ್ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅವ ಬ್ರೌನಿ ಗರ್ಲ್ ಬ್ರೌನಿ ಗರ್ಲ್ ಆಯ್ತಾ ಬ್ರೌನ್ ಗರ್ಲ್ ವೀಡಿಯೋಸ್ ಪಾಡೊಂದು ಇಷ್ಟೇ ಪಾಡೊಂದಿಜ್ಜಿ ಎಕ್ಸಾಮ್ ಆಗುತ್ತೆ ಪಾಡು ಅದೇ ಯಾನ್ ನೀರಂತೆ ಬಡ ಒಂಜಿ ಮೈಂಡ್ ಡುಪ್ಪುಂಡು ಇಂಚೊಪ್ಪೇರು ಯಾನ್ ಎನ್ನೆಲ್ಲ ಸಿಗ್ತದೆ ಸ್ವೀಟ್ ನೀರು ಅವನ ಮಂಚನೆ ಚೂರು ಸೋಷಿಯಲ್ ಮೀಡಿಯಾಡ್ ಒಂದು ರೂಢ ದಿಪ್ಪೋಡ ತಾಂಚ ಎಡ್ದೋರ್ತಿಗೆ ನಾನು ಸಮ ಸೋಷಿಯಲ್ ಮೀಡಿಯಾ ದಿಕ್ಕಿಲ್ಲ ಕೊಪ್ಪುದೆ ರಿಯಲ್ ಎಸ್ಟೇಟ್ ಬೇಕಲ್ಲ ಅಂಚೆ ಇಂಗ್ಲ ಒಂದು ಈಡೆ ಬತ್ತಿತ್ತ ಮಾರೆ ಓ ಒಂದು ಕೆಪ್ಪೆಗೆ ಕ್ಲೆಪ್ಟಿಗೋ ಮದದ್ ಕೊಡವೆ ಕ್ಲೆಪ್ಟಿಗೆ ಹೋಗಿ ಬತ್ತಿತ್ತ ಮೇರ್ ಬೈತಾರೆ ಮೇರ ಫ್ರೆಂಡ್ಲ ಬೈತಾರೆ ಅರಂಚಿಲ್ಲ ನಮ್ಮ 3 ಜನ ನೆಕ್ಸ್ಟ್ ಮಿನಿ ಎಂಕಲ್ ತಿಕ್ಕರಾಂಡ ಒಟ್ಟು ವಿಡಿಯೋ ಮಲ್ಪಾರಾಣ ಎಂಕಲ್ ಮಲ್ಪಿದ್ದು ಪಾಡುವ ಓಕೆನಾ ಈಗ ನಮ್ಮ ಕೋಪಿನ ಪಿದಾಡ್ ಬರ್ಸಾತ ಬಾಯ್ ಬಾಯ್ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಕೋಡೆಯ ನಲ್ಲ ಕೋಡಿಲ್ಲ ಮುಟ್ಟ ಮಗುಲ್ ಕೋಪಿನ್ ಬಾಯ್ ಬಾಯ್ ಎಡ್ಡೆ ಹಣ್ಣು ತಿಕ್ಕದ ಒಂಜಿ ಹೊಸ ಜನಕ್ಲೇನು ಮೀಟ್ ಆಯ್ತು ಏ ಪಲ ದಾದ ಸೋಷಿಯಲ್ ಮೀಡಿಯಾಡೆ ನಮ್ಮ ಮೆಸೇಜ್ ಮಾಡ್ಕೊಂಡು ತಿಕ್ಕುಜಿ ನಾನು ಅವರ ತಿಕ್ಕಿಲ್ಲ ಹೆಂಗ ಫೋಟೋಸ್ ದಿತ್ತ ಒಂಜಿ ರೀಲ್ ಮಲ್ತಾ ಆನ್ ಬಗ ಅವು ಪಾಡು ಅವು ಅಪ್ಲೋಡ್ ಮಲ್ಪ ಇಷ್ಟ ಲೈಕ್ ಮಲ್ಪಲ ಹಾಂ ಎಂಗ್ಲೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲ ಅವ ಬಾಯ್
ಪಾಪ ಸಂಜೆ ನಮ್ಮ ಕ್ಯಾಮರಾಮನ್ ರಡ್ ರೀಲ್ ಮಾಡ್ತದ ಒಂದು ಎಲ್ಲ ಕೊಂಡಿರ್ತು ಕೊಲ್ಲಬೇಕಂತ ಒಂದು ಅದನ್ನೇ ಕೊಂಡಿರ್ತಾರೆ ಹೇಗೆ ಒಂದು ಇದು ಫಸ್ಟ್ ನಮ್ಮ ತಿಕ್ಕದು ಒಂಜಿ ರಡ್ಡು ರೀಲ್ಸ್ ಮಲ್ತಾ ಆಯ್ತಾ ಪೋಪಿನಿ ಅಂತ ವಾಪಸ್ ಪೋದು ದಾದ ಬೊಕ್ಕ ದಾದ ಪಂಡ ಇಲ್ಲ ಪೋಡ್ ಮಾಡೆ ಬರ್ಸವೈತೆ ಬರೊಂದುಂಡು ಅಲ್ಪದ ಫುಡ್ ಅದು ಗೊತ್ತ ಮಸ್ತ್ ಕಾಸ್ಟ್ಲಿ ಅವ ಮಾತ್ರ ನಿಕ್ಲಿಗೆ ಫುಡ್ ಮಲ್ಲೆಜ್ಜಿ ಪಣ ಪೊಸತ್ ಮಿನಿ ಟ್ರೈ ಮಲ್ಪುನು ಪಂದಾಂಡ ಓಕೆ ಪೋವೊಲಿ ದಯಪಣ ಯಾನೀನು ಅವು ಚಿಕನ್ ಆಲ್ಫ್ರೆಡ್ ಸಮಥಿಂಗ್ ದಾದನೆ ತಿಂದಿತ್ತದ ಪಾಸ್ತಾ ಅವು ಯಾನು ಫಸ್ಟ್ ಟೈಮ್ ತಿನ್ನಿ ಬಟ್ ಓಕೆ ಆತ ಟೇಸ್ಟ್ ಬಂದಿನ ಸ್ಪೈಸಿ ಪನ್ಪಿನ ದಾಲೆ ಇಜ್ಜಿ ಬಾಯ್ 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 ಆತ ಸ್ಪೈಸಿ ಪನ್ಪಿನ ದಾಲೆ ಇಜ್ಜಿ ಬಟ್ ಓಕೆ ನಿಕಲು ತಿನ್ನೋಲಿ ಅಂಚ ಬಂದು ಹಾಂ ಅವು ಉಂಡ ಬೊಕದಾದ ಮಂಡ ಕಾಸ್ಟ್ಲಿ ಉಂಡು ನಿಕುಲ್ ನೆಕ್ಸ್ಟ್ ನಿಕುಳು ಅಡೆ ಪೋನಾಗ ಮಾತ್ರ ಎಡ್ಡೆ ಕಾಸೆ ಪತ್ತೊಂದು ಪೋಡು ಇಜ್ಜಿ ಎಂಕುಲು ಒಂತೆಡೆ ಅಡ್ಜಸ್ಟ್ ಮಲ್ಪ 2-3 ಜನ ಒಟ್ಟಿಗೆ ತಿನ್ಪ ಪಂದಾಂಡ ಓಕೆ ಮಾತ್ರ ಒಂತೆ ತಿನ್ನಾಗ ನಾವು ಬಂಜಿ ಫುಲ್ ಹಾಪುಡು ಸೊ ಒಂಜಿ ಒಂದೆಟ್ಟು 2 ಜನ ತಿನ್ಪಿನ ಅಂಚ ಮಲ್ಪೋದು ಯಾನ್ ಮೀನ್ ತೆತ್ತೊಂಡೆ ಮೂತೈದು ದಿನ ಮಸ್ತ್ ಸಮಯ ಆದಿತ್ತು ಮಾರೆ ಎತ್ತಿ ಉಂಡಿಗೆ ಆಯ್ತಲ್ಲ ಇವತ್ತು ಮೀನ್ ಪಂಡ ಯಾರುಂಡ ಯಾರು ಹೆಚ್ಚಿನಾಗ ಪಂಡ ವನ ಸುಣ್ಣಾಗಲ್ಲ ಮೀನ್ ತಿನ್ಪಿನಿ ಚಾಪರ್ನಾಗಲ್ಲ ಮೀನ್ ತಿನ್ಪೆ ಹಂಚಿಲ್ಲ ಬಯ್ಯ ಮೀನು ಚಾಪರ್ ಓದಿತ್ತನ ಚಾ ತೊಟ್ಟು ಫ್ರೈ ಇತ್ತನ ಫ್ರೈ ತಿನ್ಪೆ ಕಚ್ಪ ಮಾಡೋದು ತಿನ್ಪೆ ದಾದ ಪಂಡ ಮೀನ್ ತೆತ್ತೊಂಡೆ ಐದು ಪಕ್ಕ ಒಂದು ಸ್ವೀಟ್ಸ್ ತೆತ್ತೊಂಡೆ ಅಮ್ಮ ಪಂಡೇರು ಅಂತ ಬಂದದ್ದು ಬಟ್ ಹೆಂಗೆ ಮೀನ್ ತೆತ್ತೊಂದು ಅದನ್ನು ರಿಗ್ರೆಟ್ ಫೀಲ್ ಆವೊಂದುಂಡು ತೆತ್ತೊಂಡ್ರೆ ಬಲ್ಲಿತ್ತಿನ ಅಂತ ಬಂದದ್ದು ದಯಪಣ ಒಂಚಿ ಇತ್ತೆ ನಮ್ಮ ಡೈಲಿ ಮೀನ್ ತಿನ್ಪೆನ ಕುಲಾದಿತ್ತನ ಎಂಗ್ಲೆ ಕೊಂಚ ಗೊತ್ತಿಪ್ಪುಂಡು ಏತ್ ಬರ್ಪುಣು ಒಂದು ಬತ್ತಿ ಅಂದು ಮರಿಯಲ್ಲ ಹೋಗಿತ್ತೆ ಕಮ್ಮಿ ಕೊರ್ಪೇರು ಅಂತ ಬಂದದ್ದು ಫಸ್ಟ್ ಇಲ್ಲಿ ಹೆಂಗೆ ಹರ್ಕೊಟ್ಟು ಒಂದು ಮೀನ್ ತು ಹೆಂಗೆ ಬೇಜಾರ 100 ರೂಪಾಯಿಗೆ ಇತ್ತು ಕಮ್ಮಿ ಮೀನು ಕೊರಿಯರತ್ತ ಅಂತ ಬಂದದ್ದು ಪಣ ಯಾಂದೆ ಯಾನ್ ಕನ್ಪಿನ 100 ಆತೆ ಕನ್ಪಿನ್ ಪಪ್ಪಾಣ ಚೂ ಜಾಸ್ತಿ ಕನ್ಪೇರು ಬಟ್ 100 ರೂಪಾಯಿ ಖಾಲಿ ಹೆಂಗೆ ಏತು ಏಲ್ ಮೀನು ತಿಕ್ಕನ ಅವಳ ಮಿಕ್ಸ್ ಬಟ್ ಆತ ಕಮ್ಮಿ ಮೀನು ತಿಕ್ಕನ ತೂನಾಗ ಹೆಂಗೆ ಒಂಚ ಬಂಜಿ ಪೋತಿಲ ಅವಣ ಅವಳ ಮಲ್ಲ ಮಲ್ಲ ಮೀನತ್ತಿ ಎಲ್ಲಿ ಮೀನು ಬೇಜಾರ ಹೆಂಗೆ ತೂದು ಎಂಕೆನ್ನು ಮುಲ್ಪಡ ಒಟ್ಟು ಏನ ಪಪ್ಪೇಪಲ ಕನ್ಪೇರತ್ತ ಅಲ್ಪ ಚೂರು ಜಾಸ್ತಿಗೆ ಕೊಡ್ತುವೆರ ಅಂತ ಬಂದದ್ದು ಬಟ್ ಅಲ್ಪ ಬೂತಾಯಿ ಪೂಜೆ ಹೆಂಗೆ ಬೂತಾಯಿ ಬೋಡಿತ್ತು ತೂಕ ತಾದಂತ ಪಿರೋಂಜಿ ಅಂಗಡಿ ಪೋದು ಅಂತ ಬಿಸ್ಕೆಟ್ ಮಾತಾದೆ ತೊಂಡೆ ಚಾಕ್ ಆಂಡ್ ಪೋಪಿಂಗ್ ಮೀನು ತೂನ ಬೇಜಾರಪ್ಪ ಮೀನು ಕಮ್ಮಿ ಗುಡ್ತಿರು ಸ್ವೀಟ್ ತೊಂಡೆ ಬೇಡ ಮಿಕ್ಸ್ ಸ್ವೀಟ್ ಐಟೇತು 4 ಬಗೆತ ಸ್ವೀಟ್ ಉಂಟು ಆನಲ್ಲಿ ಹಿಂಗೆ ಸ್ವೀಟ್ ತೆತ್ತೊಂಡು ಜಾಸ್ತಿ ಮೀನು ತೆತ್ತೊಂಡೆ ಖುಷಿ ಇದೆ ಬಣ್ಣ ಬೂತಾಯಿ ತಿಕ್ಕೊಂಡು ಅವಳು ತೆತ್ತಿತ್ತಿನ ಬೂತಾಯಿ ಅಣ್ಣ ಕಮ್ಮಿ ಕೊರಿಯರ್ ಪನ್ಪಿನ ಬೇಜಾರು 6 ಅಕ್ಷರ ಕೊಡ್ಚೇರು ಮಾರೆ ಹೇಗೆ ಗುರ್ತದ ಕುಲಾಣ ಒಂದೇ ಕಮ್ಮಿ ಗುರ್ತದ ಕುಲಾಣ ಒಂದೇ ಜಾಸ್ತಿ ಮೀನು ಅಡಲ್ ಕೊಡ್ಪೇರು ಗೇನಿ ಬೆಟ್ಟಿಗೆ ಬೇಜಾರು ಹಿಂಗೆ ಮೀನಿನ ವಿಷಯದಿಂದ ಮದಾನ ಟೆನ್ಷನ್ ಆಪಿನ ಮಾರ ಒಂಜಿಗೆ ಬಡ ಬ್ಯಾಂಗ್ಳೂರು ತಿಕ್ಕರೆ ತಿಂದ್ರೆ ತಿಕ್ಕುಜು ಗೊತ್ತಾನೆ ಕಡಿಮೆ ಆಯ್ತಾ ತಿಕ್ಕೋನು ಬ್ಯಾಂಗ್ಳೂರು ತಿಂದ್ರೆ ತಿಕ್ಕುಜತ್ತ ಅಂಜು ಮುಲ್ಪ ಬನ್ನಾಗ ಸಮಗಟ್ಟಿಗೆ ಮೀನು ಮತ್ತೆ ತಿಕ್ಕಿಜು ಹೆಂಗೆ ಟೆನ್ಷನ್ ಆಪಿನ ಪಪ್ಪಲ ಅನ್ಪಿನ್ ಇವತ್ತು ಮೀನು ತಿನ್ಪ ಏನು ಬಂದಿದ್ವಿ ಹಂಗೆ ಕಾಪಿನ ಮಾರೆ ಮೇರು ಒಂಜಿ ಗೀಜೆ ಪಡ ಮೇರು ಯಾನ ಪಗಲ ಅನ್ಪಿನಿ ಇರಂಗೆ ಮೀನು ತಿನ್ಪಿನ ಮತ್ತೆ ಪನ್ರೆ ಜಾರು ಪನ್ಪೇರು ಇನ್ನಿತ್ತ ಮೀನು ಕಂತಿರ ಅರವೇ ಪನ್ಪಿನಿ ಅವನ ಎಲ್ಲೇ ಖಾಲಿ ಅದಿಪ್ಪುಡು ಪಣ ಯಾನು ಮನದಾನಿಗೆ ಖಾಲಿ ಮಲ್ ತೂರ್ಪೆ ಮೀನು ತಿನ್ನು ಮೀನು ಇತ್ತನೆಗೆ ಜಾಸ್ತಿ ಬಡವ ಮತ್ತೆ ಹಾಪಿನಿ ಮೀನು ಬಗ್ಗೆ ಎಂಚ ಪಂಡ ಮೀನು ಮಲ್ತಿನ ನಿಂಗೆ ಮಸ್ತ್ ಬಡ ಹಾಪಿನಿ ಬೇಗ ಬಾಕ ಬಡವಲ್ಲ ಹಾಪಿನಿ ಬೊಕ್ಕ ಬೇಗ ಜಪ್ಪುಂಡು ಮೀನಿನ ಜನಪ್ಪ ಹೆಂಗೆ ಬಡವ ಮತ್ತೆ ಲೇಟ್ ಹಾಪಿನಿ ಈಗ ಪಪ್ಪ ನೆರ್ಪಿನಿ ಅವನನ್ನ ಖಾಲಿ ಹಾಪ ಬೇಗನೆ ಅಂತಂದಿದ್ದೆ ಮೀನು ಎಂಚ ಪಂಡ ಯಾನವೇ ಯಾನ್ ಹೆಂಗೆ ಇಲ್ಲಡಿತ್ತನ ಮೂಜಿ ಪೊಡ್ತು ಉಣ್ಪಿನ ಅಭ್ಯಾಸ ಮೂಜಿ 4 ಪೊಡ್ತು ಅಂಚೆ ಉಣ್ಪಿನ ಅಭ್ಯಾಸ ಕಾಂಡೆ ಮಧ್ಯಾಹ್ನ ಬಯ್ಯ ರಾತ್ರಿಲ ಅಂಚ ಹೊರ ಎಂಚ ಪಂಡ ಆತು ಉನ್ಪಿನ ಏನು ಬುಡ್ದುಲ ನಾನು ಸೈಡ್ಗ್ಲ ಮೀನು ಪಿರ ಪಾಡೊಂಡು ತಿನ್ಪ್ಯಾನು ಪಡ ನಡು ಮೀನು ಪೋದು ಪಾಡೊಂಬತ್ತು ತಿನ್ಪಿನಿ ಕಜಿಪ್ ದೊಡ್ಡು ಪಾಡೊಂಬರ್ಪಿನಿ ಪುಲಿ ಮುಂಚಿ ಫ್ರೈ ಫ್ರೈ ಅಂಚ ಮಲ್ತೊಂದು ಮತ್ತೆ ತಿನ್ಪಿನಿ ಸೊ ನಾನಿತ್ತು ಇಲ್ಲಾಗ ಬತ್ತೆ ರೀಚ್ ಆಯ ನಾನು ಒಂತೆ ಬರ್ತಿಪ್ಪು ನಾನು ಬರ್ತೇನೆ 1 ನಿಮಿಷ ಇಚ್ಚಿ ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂದ ಲೈಕ್ ಮಲ್ಪುಲೆ ನಾನಿಲ್ಲ ರೀಚ್ ಆಯೆ ನಾನು ಚೂರು ಫ್ರೆಶ್ ಆದ ಒಂಜಿ ದಾಲ ತಿನ್ಪಿನ ಬಂಡ ಚಾ ಪರ್ಕ
ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂದ ಲೈಕ್ ಮಲ್ಪುಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೇನ್ ಬಾಯ್ ಥ್ಯಾಂಕ್ ಯು ಅಂಚನೆ ಲಾಸ್ಟ್ ಮುಟ ಏರ್ ಮತ್ತೆ ವಿಡಿಯೋ ತು ಏರ್ ಮಾತಾಡ್ಲಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್